ನಮಸ್ಕಾರ ಮಾತೆರೆಗ್ಲ ವಿಡ್ಸ್ ಕುಕಿಂಗಿನಿಗಲೆ ಸ್ವಾಗತ. ಯಾನಿನಿ ಮ್ಯಾಂಗ್ಳೂರ್ದ ಸ್ಪೆಷಲ್ ಉರ್ವಲ್ ಚಿಕನ್ ಮಂತೊಂದುಲ್ಲೆ. ಒಂದು ಮಲ್ಪರೆಗ್ ಸುಲಾಭ ಉಂಡು, ಅಂಚನೆ ತಿನ್ನರೆಗ್ಲ ಮಸ್ತ್ ರುಚಿ ಉಂಡು, ಬಲೆ ತೂಕ ಇಂಚ ಮಲ್ಪುನ್ ಪಂದೆ. ಉರ್ವಲ್ ಚಿಕನ್ ಮಲ್ಪರೆಗ್ ಯಾನ್ ಮುಲ್ 1 ಕಿಲೋ ಚಿಕನ್ ದೆತ್ತೊಂದೆ. ಐಕೊಂತೆ ಉಪ್ಪು ಪಾಡ್ಗ, 1 ಮಲ್ಲ ಚಮಚ ಶುಂಠಿ ಬೊಕ ಬೆಳ್ಳುಳ್ಳಿದ ಪೇಸ್ಟ್, 1 ಮಲ್ಲ ಚಮಚ ಲಿಂಬುದ ರಸ, ಅರ್ಧ ಕಿಂಜ ಚಮಚೋಡು ಮಂಜೋಲ್ದ ಪೊಡಿ, 2 ಮಲ್ಲ ಚಮಚ ಕೆಂಪು ಮುಂಚಿದ ಪೊಡಿ, 1 ಮಲ್ಲ ಚಮಚೋಡು ಕೊತ್ತಂಬರಿ ಬೊಕ ಜೀರಿಗೆದ ಪೊಡಿ, 1 ಕಿಂಜ ಚಮಚ ಗರಂ ಮಸಾಲ ಉದ್ದೇನು ಪೂರ ಲಾಯ್ಕಡೋರ ಮಿಕ್ಸ್ ಮಲ್ಪುಗ. ಒಂದೇನಿತ್ತೆ 30 ಮಿನಿಟ್ ಇಂಚೆನೆ ಸೈಡ್ ದೀದ್ ಬುಡ್ಕ ಚಿಕನ್ ಲೈಕಡ್ ಮ್ಯಾರಿನೇಟ್ ಆವಡ್. ಇತ್ತೆ ಬೆಚ್ಚ ನೀರ್ಗೆ ಒಂಜಿ ಇರುವ ಕೆಂಪು ಮುಂಚಿನ ಪಾಡ್ಗ, ಒಂದು ಕಾಶ್ಮೀರಿ ಮಿರ್ಚ್, ಒಂದೇ ಖಾಲಿ ಕಲರ್ ಇಪ್ಪುಂಡು, ಒಂದು ಖಾರದಾಲ ಇಪ್ಪುಜಿ ಒಂದೊಂದು 15 ಮಿನಿಟ್ ಇಂಚನೆ ದೀಕ ತೊಲಿತೆ 15 ಮಿನಿಟ್ ಆಂಡ್ ಮುಂಚೆ ಲಾಯ್ಕಡ್ ನಸೆ ಆತನ್ ಪೂರ. ಇತ್ತೆ ಒಂಜಿ ಮಿಕ್ಸಿ ಜಾರ್ ಪಾಡ್ದು ನೇನು ಸಣ್ಣ ಕಡೆಗ ಇತ್ತೆ ಮುಂಚಿದ ಪೇಸ್ಟ್ ಮಲ್ಪೋಡು ನೇನು. ಈತ ಸಣ್ಣ ಬೋಡು ಇತ್ತೆ ಒಂಜಿ ಬಣಲೆಗ್ 1 ಮಲ್ಲ ಚಮಚೋಡು ಎನ್ ನೆಯ್ ಪಾಡೊಂದುಲ್ಲೆ ಮೊಲು. ನೆಯ್ ಮೆಲ್ಟ್ ಆಣ್ತುಲೆ ಇತ್ತೆನೆಕ್ ಕಡೆ ರೀತಿನ ಮುಂಚಿದ ಪೇಸ್ಟನ್ ಪಾಡ್ಗ. ಹೊರ ನೆಯ್ ತೊಟ್ಟು ಎಡ್ಡೆ ಮಲ್ತದ ಮಿಕ್ಸ್ ಮಲ್ಪುಗ. ಇತ್ತೆ ಒಂದೇ ಮಸಾಲದ ನೀರನ್ನ ಪಾಡೊಂದುಲ್ಲೇನು నేను ಕೂಡ ಅವರ ಮಿಕ್ಸ್ ಮಲ್ಪುಗ. ಒಂದಂತೆ ಮಸಾಲದ ಸ್ಮೆಲ್ ಪೋನ ಮುಟ್ಟ ಲಾಯ್ಕಡ್ ಕಾಯಾಗ ಇಂಚೇನೆ ಇತ್ತೆ ಅನ್ನೆತ್ತ ಮಿತ್ತು ಕೂಡ ಒಂಜಿ ಮಲ್ಲ ಚಮಚೋಡು ನೆಯ್ ಪಾಡೊಂದುಲ್ಲೆ. ನಿಂದ ಲಾಯ್ಕಡ್ ಹೊರ ತಿರ್ಗಾಗ ಕೂಡ ಅವರ ಮಸಾಲನು ಇತ್ತೆ ಒಂಜಿ 5 ಮಿನಿಟ್ ಇಂಚೆನೆ ಸ್ಲೋ ಗ್ಯಾಸ್ ಕಾಯಾಗ. ಇತ್ತೆ ನೆಕ್ ಮ್ಯಾರಿನೇಟ್ ಮಲ್ತಿತ್ತಿನ ಚಿಕನ್ ಪಾಡ್ಗ. ಇತ್ತೆ ಮ್ಯಾರಿನೇಟ್ ಮಲ್ದಿನ ಕೋರಿನ ಲಾಯ್ಕ್ ಮಸಾಲದೊಟ್ಟೋಡು ಮಿಕ್ಸ್ ಮಲ್ಪುಗ. ಇತ್ತೆ ನೆಕ್ ರುಚಿಗೆ ಬೋಡಾಯ್ನತ್ತು ಉಪ್ಪು ಪಾಡ್ಗ. ಇತ್ತೆ ಚಿಕನ್ಗೆ ನೀರು ಪಾಡ್ನಾಗ ತೆಜ್ಜಿ ಒಂದು ಚಿಕನ್ ನೀರು ಬುಡ್ಪುಂಡು ಇತ್ತೆ ಅದಕ್ಕೆ ಜಾಸ್ತಿ ನೀರು ಪಾಡ್ರೆ ಬರಲಿ ಒಂದಮ್ ಡ್ರೈ ಮಲ್ಪೆರಂಡು. ಇತ್ತೆ ಸ್ಲೋ ಗ್ಯಾಸ್ ತೀದು ನೀನು 15 ಮಿನಿಟ್ ಬೇಯ್ಪಾಗ ತಲೆ ಇತ್ತೆ ಚಿಕನ್ ನೀರು ಬುಡ್ತುಂಡು ನೀರು ನಮಕ್ ಬೊಡ್ಚಿನೆತ್ತ ಇವನೇನು ಒಂದಮ್ ಡ್ರೈ ಮಲ್ಪೋಡು. ಇತ್ತೆ ಕೂಡ ಬಾಯಿ ಮುಚ್ಚುದು ನೀನು ಲಾಯ್ಕಡ್ ಕಾಯಾಗ ತಲೆ ಇಂಚ ಡ್ರೈ ಆವೋಡೊಂದು. ಉರ್ವಲ್ ಚಿಕನ್ ಡ್ರೈ ಉಪ್ಪುಂಡು ತಲೆ ಇಂಚ ಒಂದಿತ್ತೆ ಆಂಡ್ ನೆಕ್ಕಿತ್ತೆ ಮಿತ್ತಿಡ್ದು ಒಗ್ಗರಣೆ ಪಾಡ್ರೆ ಉಂಡು ತಲೆ ಇಂಚ ಆವೋಡೊಂದು. ಒಗ್ಗರಣೆ ರೆಡಿ ಮಲ್ಪುಗ. ಒಂಜಿ ಪ್ಯಾನ್ಗೆ 1 ಮಲ್ಲ ಚಮಚೋಡು ನೆಯ್ ಪಾಡೊಂದುಲ್ಲೆ. ನೆಯ್ ಮೆಲ್ಟ್ ಆವಂದು ಬನ್ನಾಗ ನೆಕ್ಕಿತ್ತೆ ಒಂಜಿ 10 ಪದ್ರಾಡ್ದಾತು ಬೀಜ ಪಾಡೊಂದುಲ್ಲೆ. ಒಂಜಿ 4 ಕೆಂಪು ಮುಂಚಿ ಬಕೊಂತೆ ಬೇರ್ ಸೊಪ್ಪು ಅವನ್ನೆಲ್ಲ ಈ ಕಡೆ ಮಿಕ್ಸ್ ಮಲ್ಪುಗ. ಬೀಜದ ಕಲರ್ ಒಂಚೂರು ಚೇಂಜ್ ಆವಡು. ತುಲೆತ್ತೆ ಒಂದು ಕಾಯಿಡು ನೆಂತೆ ನಾವು ಕೊರಿದ ಕೈಪದ ಮಿತ್ತು ಪಾಡೊಂದುಲ್ಲೆ. ನೆನಿತೆ ವರ ಲಾಯ್ಕಡು ಮಿಕ್ಸ್ ಮಲ್ಪುಗ. ಮ್ಯಾಂಗ್ಳೂರಿಯನ್ ಸ್ಪೆಷಲ್ ಉರ್ವಲ್ ಚಿಕನ್ ರೆಡಿ ಆತಂಡು ನೆನಿತೆ ಸರ್ವ್ ಮಲ್ಪುಗ. ಉರ್ವಲ್ ಚಿಕನ್ ಮಸ್ತ್ ಈಸಿ ಉಂಡು ಮಲ್ಪರಿಗು ನಿಗುಲ ಟ್ರೈ ಮಲ್ಪಲೆ ಬೊಕ ಇಷ್ಟ ಅಂಡ ಲೈಕ್ ಶೇರ್ ಬೊಕ ಸಬ್ಸ್ಕ್ರೈಬ್ ಮಲ್ಪಲೆ.